ಕಡೆ ಬಂಬೆ ದಂಡೆತ್ತವೆ ಸಾರಿ ಗೊತ್ತು ಜನ ಅವು ತತ್ತದ ಪೋದು ಪಂಡ ರಂಡು ಜನಲ ಅಂಚಿತ್ತೆ ಬಂಬೆ ಅಮ್ಮ ಪೋತೇರು. ತುಲೆ ಗಾಯ್ಸ್, ಲಾಸ್ಟ್ ಬಂಬೆ ತಿಕ್ಕಡೆ ಈತ ಮಲ್ಲ ಈ ಬಂಬೆ ಇಂದುವೆ ಈತ ಕಜಿಪುಗು ನಾನು ಆಯ್ತುಂಡು. ಮಿಕ್ಸಿ. ಆತೇನಾ? ಮುಖರ್ಜಿ. ತುಲೆ ready and hello guys, welcome back to my YouTube channel. ಬುಗ ಮಾತೆ ಎಂಚೊಲರ್ ತುಲೆ ಕೋಡೆ ಕೋಡೆತ್ತು ಮುರಣಿ ಪೂಂಬೆದ ಕಜಿಪಾಂಡ್ ಇನಿ ಕೋಡೆತ್ತ ಕೈಲ್ದಿತ್ತಾರೆ ಜಮೀನು ಬಾರೆನ್ ಕಟ್ತದೇರು ಕಟ್ತದ ಬುಕ್ ಇತ್ತೆ ಬಾರದಂಡೆ ದಂಡೆ ಅದ ದಂಡೆ ಅಂದೆಲ್ಲ ಪನ್ಪೆ ದಂಡೆ ಎಂಕಲಿಗೆ ಆತು ಕರೆಕ್ಟ್ ಅದು ಪುದರ್ ಗೊತ್ತಿಜ್ಜಿ. ಏರಂದು ಗೊತ್ತಿತ್ತು ನಂಗೆ ಕಮೆಂಟ್ ಮನ್ಪಲೆ. ದಂಡೆಂದೇ ಆಪುಡದ ದಂಡೆ ಇತ್ತೆ ಪಡಿತೆ ನಮ್ಮ ಇತ್ತೆ ಕಡ್ತ ಬರ್ಪು ಅಮ್ಮ ಬರ್ಪೇರ ಎರಡು ಕೇನ್ ಸಮ ಪುದರ್ ಪನ್ಪ ಇತ್ತೆ ತುಲೆ ಅಲ್ಪ ಕಡ್ತದು ಅವೇನು ಪೂರ ಇರ ಪುರದ ಬರಿಕ್ ಪಾಡ್ದ ಅಂಚಾದ ಇತ್ತೆ ಅಕ್ಕೆತ್ತೆ ಪೋತಾಲ ಕಡ್ಪೇರೆ ಅಮ್ಮ ಇಜ್ಜಿರು ಇತ್ತೆ ಬಲ್ ರಾಯರ ಪೋತೇನೆ ಅಂಚಿತ್ತೆ ಪೋಯಿ ಇತ್ತೆ ಕರ್ತ ಪುರ ದೀಕ ಅಂದ್ ಮೂರ್ದು ಪುರ ದೀಂಡ ಅಂಜಿ ಬಾರದ ತುಲೆ ಅಕ್ಕದ ಚಂದಲ್ಲ ಒಂದು ಬಾರೆ ಇತ್ತೆ ನಾನು ಒಯ್ಪರೆ ಇಡ ಮುಟ್ಟ ಬತ್ತನ ಸಮದೆಪ್ಪ ಬೈಕ್ ವೈರ್ದಿ ಕಲ್ದನ ಅಂದ್ಯ. ಕಟ್ಟುತ್ತನ ಹಾ ಬಾರೆ ಗನಿ ಕಟ್ಟುದನ ದುಮ್ಮನೆಟ್ಟು ಗೊಬ್ಬರ ಇಂಜೆಕ್ಷನ್ ಗೊತ್ತೇ ನನಗೆ. ಹ್ಮ್ ಬಲ್ ಕಟ್ತದ ಬಾರಿ ಮಲ್ಲಿ ಪರಬಿಂದಿ ಏ ಅವಿದಾದ ಮನ್ಪಡೆ ಈ ಅಕ್ಕ ಹಾಗಿದೆ ಕಡ್ಪಡೆ ವೈನ್ ಅಂತಿತ್ತುನ ಬರೆ ಇಂದಿತ್ತೆ ಮಾ ಈತ ಮಲ್ಲ ಇಂತ ಪೂರ ದೆಪ್ಪೆರುಂಡದ ಶೋಲ್ ಪೂರ. ಆಯ್ತು ನೀರು ಪರ್ಪೆರಿಯಾ ಆಯ್ತು ನೀರು ಎತ್ತು ಉಪಯೋಗ ಆಪುಂಡು ಗೊತ್ತರ ನಿಕ್ ನೆಕ್ಕಿಗೆ ಸೂ ಪೂರ ಸೂ ಬೆಚ್ಚ ನೀರು ಪೂರ ಬೂರ್ನೆ ಜೈಕ್ ಪಾಡ್ವೇರಿಯಾ. ಹಾ ಬಾರದ ನೀರು ಪಾಡ್ನೆಗೆ ಕಮ್ಮಿ ಆಪುಂಡಿಗೆ ಆಯ್ತು ಮಾತು ಉಪಯೋಗ ಉಂಡತ ಬೆನಿಫಿಟ್ ಪೂರಿಟ್ಲ ಐಕೆ ಬಂಬಿಡಿ ಇಲ್ಲ ಬರ ಬಾರದ ಏನಾಡುಂದತ ಈ ಅಕ್ಕ ಬಾರದ ಲಗ್ಗಡಿ ಕೊರ್ನ ಯಾವ ಇಂಚಿನ ವಂಚ ಕಡ್ಪುಣೆ ಕತ್ತಿ ಎಡ್ಡೆ ಪರ್ತುಂಡು ಕೊಡ ಚಿನ್ನ ಕಾರ್ಗದಾಗು ಕಡ್ತೊಂದುಲ್ಲ ಅವೆಂತ ಅವೆಂತ ಆಯ್ತು ನೀರು ತುಳಿಯುತ್ತುಂಡು ಆಯ್ತು ನೀರು ಎಡ್ಡೆ ಒಂದು ಉಪಯೋಗ ಆಪುಂಡು ಈ ಸೂ ಒಂದು ಬೆಚ್ಚ ನೀರು ಪೂರ ಬೂರ್ನ ಆಯ್ತು ಪಾಡೊಡಿಗೆ ಅಪ್ಪಗ ಕಮ್ಮಿ ಆಪುಂಡು ಅಂಚ ಹೊರ ಅಂಚಿನ ಆತಿನ ಗೊತ್ತನೆಯ ಅಮ್ಮ ಗೊರ ಬೆಚ್ಚ ನೀರು ಬುಡ್ದಿತ್ತಿಂಡು ಗೊತ್ತನೆ ಅಕ್ಕ ಮೇಲಿಗೆ ಅಪ್ಪ ಕಮ್ದೇನೆ ಪಾರ್ದನೆ ಭಾರತನೇ ಕಂದ ಅಪ್ಪ ಕಮ್ಮಿ ಆಪುಂಡು ಅಂಚೆ ತೆಂಬಲ್ತದ ಆದ ಮನ್ಪಲ್ ಗೊತ್ತಿತ್ತುಲೆ ಭಾರತ ದಂಡು ಏತ್ ಉಪಯೋಗ ಪಂಡ ನಮ್ಮ ಬಂಜಿದಲ್ಲಿ ಇತ್ತು ಕುಜಲ್ ಕಲ್ಲು ಪೂರ ಪೋಪುಂಡು ಅತ ಅಂಚಿನ ಮಸ್ತ್ ಉಂಡು. ವರ್ಷ ವರ್ಷಡ್ ಹೊರಾಡಲ್ ತಿನ್ನೋಡು ಆಡ ತಿಂದ್ರೆ ಬಾರದೈ ಬೋಡೆ ಅತ್ತ ಮೂಳ್ದಣಿ ಸರ್ ತಿಂದು ಅಕ್ಕ ನಡ್ತೇನೆ ಬಾರೆ ಅಕ್ಕ ಇಡೀ ನಡ್ತಿದ್ದಿ ಆತ ಇದ ಬಣ್ಣಗ ದಾಳೆ ಚೆನ್ನ ಮೂಳು ಇಂಜಿ ಬಾರೆ ಪಿಡಿ. ಒಂದು ಬರ್ಪುಜಿಯ ತುಕೆ. ಮೋಳ್ಳನ ಇನ್ನರ್ದ ಐಜಿ ಮೋಳೆರ್ದ ಆಪುಂಡು ತುಕ ಶೀ ಎನ್ನ ಅಂಗಿ ಕೈಟ್ ಪೂರ ತುಲ. ಶಕ್ತಿ ಆಯ್ನ ಪೊಮ್ಮ ಪೋತೇರು ಮೂಲೆಡ ಆತು ನಂಚ ಅದಾಪುಜಪ್ಪ ತುಳಿ ಬೇರ್ ನಂಜಿ ಬೇಲೆ ಚಿನ್ನೇರು ಬರ್ಪರ ಚಿನ್ನೇರು ಬರಾಯರು ಚಿನ್ನೇರ್ನ ಕಾರ್ಗ್ ಕೋಡೆ ಕಚ್ಚಿದಾಗುಂಡು ಅಂಚಾದ ಚಿನ್ನೇರು ಬರ್ಪುಜೆರು ಹಾಂ ಅಂಡು ನೆಟ್ಲುಂಡು ತೆಪ್ಪಟಂಡು ಹ್ಞೂ ಕೊಂದಲ ಐಟ್ಲುಂಡು ತಿರ್ತಿದಾವನು ಬಲ ಕೊಂದಲೆ ಕೊಂದಲೆ ಕತ್ತಿ ಒಂಜಿ ಮಲ್ಲ ತಿಕೊಂಡು ತುಳಿ ಮಿತ್ತತ್ತೆ ತುಳಿ ಇದು ಮಲ್ಲ ಅಂಜೆ. ಸಣ್ಣ ಲಿವ್ ಅದು ಚಿನ್ನ ಅದು ತಳ್ಳಿ. ಪೋಯಿನ ಕೇಂದೇರು ಬಂಬೆ ದಂಡೆಗೆ ಇದು ಬಡ್ದು ದಂಡೆ ಬಂಡೆ ದಂಡೆಲತ್ತ ದಂಡೆಲತ್ತ ಬಂಬೆ ಅವೆ ಅಕ್ಕನ ಪಾತರಿಗೆ ನಿನ್ನ ದಂಡೆ. ಅವತ್ತು ಇಂಚ ಬತ್ತಿಯಾ? ಏನು ಮಾಡಿದೇನು ಈತ ಬರ್ತೇನೆ ದಂಡೆನೆ ಮಾಡೋದು. ತುಲೆ ಚಿನ್ನೇರುತ್ತೆ ಬತ್ತೇರು. ಈ ಕಡೆ ಬಂಬೆ ದಂಡೆತ್ತವೆ ಸಾರಿ ಗೊತ್ತು ಜನ ಅವು ತತ್ತದ ಪೋದು ಪಂಡ ರಂಡು ಜನಲ ಅಂಚಿತ್ತೆ ಬಂಬೆ ಚೋಲಿ ತುಂಡದ ಮನೆ ಬಲು ಆನಗ ಆಪುಣಂದು ಓಕೆ. ಗೊಬ್ಬಣೆ. ತುಲೆ ಗಾಯ್ಸ್, ಲಾಸ್ಟ್ ಬಂಬೆ ತಿಕ್ಕಡೆ ಈತ ಮಲ್ಲ ಬಂಬೆ ಇಂದುವೆ. ಈತ ಕಜಿಪ್ಪುಗು ನಾನು ಐಟುಂಡು, ಐಟ್ ಚೂರು ದಪ್ಪುಗೆ ತಪ್ಪನ್ ತುಕ್ಕ ಮಸ್ತ್ ಮನ್ಪೆರೆ ಜಿನ ಮದ್ದು. ಅಮ್ಮ ಕೊಚ್ಚುಂಡು ಟೇತ್ ಬೇಲುಂಡು, ಕೊಚ್ಚು ಸಹ ಇಲ್ಲಿ ಅದು ಕಟ್ ಮಾಡ್ಕೊಡು. ಕಡ್ದು ಅವನುಂಡು ಈತ ಬಿಡ್ತಾಯಿ. ಬರಲೇ ಕತ್ತಿ ಕತ್ತಿದಾಯ್ತು. ಇಂದು ಎಂಚಿನ ಒಂಜೊಂಜಿ ಹತ್ರ ಒಂದಿಯ. ಮಮ್ಮಿಲ್ಲದ ಬಾರ ತಿಕ್ಕ ಎಂತ ಮುಲ್ಪ ಕಟ್ ಮಾಡ್ಕೊಡು, ಒಲ್ಪ ಕಟ್ ಮಂತಾನ ಚಿನ್ನು ಕಟ್ ಮಂತಲ್ಲ. ಈ ತುಂಡು ನೆಟ್ಟು ಚೂರೇ ಹಾಪುಣೆ ಎಂದು ಬೇಯ್ತಾ ಬೇಕೇತ ಚೂರೆ ಹಾಕು ಮಸ್ತ್ ಆಪುಜಿ. ಅಕ್ಕೊಂಜಿ ಕಡ್ದುಕ್ಕ ಜನತಿನ ಮಲ್ಲೆ ಎಲ್ಲ ಬರ್ಪುಜರಿಗೆ ಐಕ ದಪ್ಪ ಒಂದು ಆಯ್ತಾ ಅಂಗಿ ಬಾಕ್ರೆ ಮತ್ತು ಹಣ್ಣು ಕುಲಗೆ ಬಂಗ ಅದ ಬಂಗ ಮಲ ಕಣ ಓಡ್ಚಿಲ್ಲ ಕೈ ಜೋಡಿಸ ಓಡ್ಚಿ. ಹಲೋ ಮೇಡಮ್, ಏನು ನಿಂಚಿನಂದ ಗಾಯ್ಸ್, ಅವು ಈ ತಿಳಿದಾಯ್ತು ಮಳ ಬೊಂಬೆ ವರ್ಷ ಇಡೀ ತಿನ್ನೋಡಿ ತಿಂಗಳು ಮಾತಾರ ಏನ್ರೇ ಬಲ್ಲಿ ಅಂದು ಎಂಚಿನ ಅವೇನಿತ್ತು ತಿಂದು ನಮ್ಮಿತ್ತ ಕಟ್ ಮಂತೊಂದುಲ್ಲೇರೆ ಅವಿಂಚಿದು ಕರ್ಮಲೆ ಬದ್ದು. ಏನು ಯಾಪಣ ಮೂರು ದಿಯರಲ್ಲಿ. ಮೂರು ದಿಯರಲ್ಲಿಗೆ ತುಲೆ 3 ದಿನ ಬುಲೆ ಉಂಡು. ಪಪ್ಪಗಂಡ ತಪ್ಪಪ್ಪಗಂಡ ಕಜ್ಜಿ ಮಣ್ಪೊಡು ಪಂಡೆ ಅಕ್ಕ ಕೇಂಡಿ ಚಾಲು ಒಂದು ಸಪೂರ ಕಟ್ ಮಣ್ಪೊಡ್ನ ದಾದಂಪೆ ರಾಜವಣ್ಣ ಎಡ್ಡ ಬಿಡ ಕುಡುಬಾರ್ದು ಅದು. ಮರ್ದು ಎಡ್ಡಲ್ಲ. ಅವೇ ಬಂದಿರ್ತೀರ ಕುಚಾಲು ಕಲ್ಲು ಬರಬೇಕು ಬೇರೆ ಕಂಡದ. ಮಾಯನುಂಡು ಸಪೂರ ಮುರಳ. ಬುಳಿದ ಕಟ್ಟನ್ ಪೇರ ಒಂದು ಮುರಣಿದ ತುಂಬೆ ಬಜ್ಜಿ ಬಂತು ಹೊರಟ ಮತ್ತೆ. ಎಲ್ಲ ಕಾಣ. ಮುರಡಿ ಪೂಬೆ ತಿಂದಿರುಂದೆ ತೂಳದ ಟೇಸ್ಟ್ ಇಂಕ ಮರತು ಹೋದು ಮಂದಿ ಜೊತ ಕಟ್ ಮಾಡ್ತಂಡೆ ಬುಕ್ಕ ಬಾರದ ಬಂಬೆನ ಬೇಯರ್ ದಿಪ್ಪನ ಫಸ್ಟ್ ಎಡ್ಡೆ ಬೇಯರ್ ಬುಕ್ಕ ಕಡ್ದು ಬಾಡ್ರಣ ಇತ್ತ ಮಸಾಲ ಬಾಡ್ದೇರು ಅವೇ ಮುಂಚಿ, ಜೀರಿಗೆ, ಕೊತ್ತಂಬರಿ ಪೂರ ಮಾಮೂಲಿದ. ಮಿಕ್ಸಿಂಗ್. ಆತೇನಾ ತುಲೆ ರೆಡಿ ಆಂಡ್ ಒಂದು ಪೂಂಬೆದ ಕಚ್ಚಿ ಪೂರ ಈಸಿ ಆತ. ನಿಂಚ ಮಂತನೆ ತಿಂದ್ರೆ ಟೇಸ್ಟ್ ಕಜ್ಪ ಅಂದ್ರೆ ಅದು. ಕಾಜಿ ಬೇಡ ತುಲೆ. ಫೈನಲಿ ಕಜ್ಜಿ ಪಾಂಡ್ ಗಮ್ಮನ್ ಬಿಡದ. ಕೊರು ಸುಕ್ಕ ಒಗ್ಗರಣೆಗೆ ಗರ್ನೆ ಬರ ದಾಲ ಹಾಡ್ರಚಿ. ಸಿಂಪಲ್ ಅದು. ಸಿಂಪಲ್ ಕೂಡುಲ ಬಂಬೆದ ಸುಕ್ಕ. ಅದೇ ಬೆಚ್ಚಾನ್ ರೆಡಿ ಆಂಡ್ ಫೈನಲಿ ನನ್ನ ನೋಡಿ. ಮುಚ್ಚಿ.